ನಿಂತವರು ಒಳಗ್ ಬರ್ಬೇಕು. ಅಲ್ಲಿ ಮೇನ್ ಗೇಟ್ ಹತ್ರ ಯಾರು ಕೂಡ ನಿಲ್ಬಾರ್ದು. ಆದಷ್ಟು ಒಳಗ್ ಬನ್ನಿ. ಒಳಗೆ ಬರ್ಲಿಕ್ಕೆ ಅವಕಾಶ ಮಾಡಿಕೊಡಿ. ಗೊಬ್ಬರ ಇಟ್ಟು ಕುಲ್ವನ ದೊಡ್ಡ ಕುಲ್ಲ ಬೇರಿಗೆ ಕುಲ್ವನ. ನಮಸ್ತೆ ಮಾತೆರೆಗ್ಲ ಉಡಾಲ್ ದಿಂಜಿನ ಸೊಲುಮೇಲು ಇನ್ನು 10 ರೂಪಾಯಿ ಪುರ ಅಲ್ಪ ಪುರ ವೀಡಿಯೋ ಮಲ್ ಪರಪ್ನ ಎತ್ತು ವೀಡಿಯೋ ಮಲ್ ಪರಪ್ನ ಅತ್ತು ಪೂರ ವೀಡಿಯೋ ಮಲ್ ತುಂಬ ಬರ್ಪೆ ವಾಯ್ಸ್ ಕೊರ್ರಪ್ನ ಮಧ್ಯ ಮಧ್ಯ ವಾಯ್ಸ್ ಕೊರ್ಪೆ ಜನತನ ಮಸ್ತ್ ರಸ್ಸಿಪ್ನತ ವಾಯ್ಸ್ ಕೊರ್ರ ಜನ ವಾಯ್ಸ್ ಕೊರ್ಪುಜಿ ವೀಡಿಯೋ ಮಲ್ ತರ್ಪೆ ಎತ್ತು ವೀಡಿಯೋ ಅಪ್ನ ಅತ್ತು ವೀಡಿಯೋ ಮಲ್ ತರ್ಪೆ ಪೊಯ್ ಗೈಸ್ 10 ರೂಪಾಯಿ 10 ರೂಪಾಯಿ ಬತ್ತೈತೆ ರಿಕ್ಷಾ ಜತ್ನ मस्त जन क्रिस्त असो जीनियस हो अभिन्न अंग तो जाऊन असा देखूनच वर्णा सल्ल्यात आमकां देवाचे गाडी वळख का ಚರ್ಚಿದ ಕೈತಲ ಶಾಂತಮಾರಿ ಮಂಗಳವಾರದ ಶಾಂತಮಾರಿನಿ ಮಸ್ತ್ ಜನ ಕ್ಯಾಂಡ್ಲಿ ಪೂರ ಪೂರ ಬರ್ಚಿ ಬೇಡ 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 ತಗೊಂಡಿದ್ದೇವೆ ಎಲ್ಲ आणि त्याच्या गरजेचे निर्लक्ष करची आणि देवाक सक्रिफीस घडोवचे भजन व्यक्त जावन आसा. म्हणजे भक्तीपणाचो चड काळजा भितर उपसवची दया वर्ती म्हण तो आमकां सांगता. मुखारून देव उपकार आमकां मेळटात की त्या उपकारांनी हे आठवण आसा जसे आम्ही आमच्या धाकट्या भावाचो आम्ही मोग करीत म्हण. पुढगांवा सोल्ल्यांत तांचे संपूर्ण चित्रण बदलता. आमचो सुमी जेजू क्रिस्त सस्नाचे उतार मनीस जालो आणि कल्तपणी ताणे गरीबायेची वाट वेचून काढली. दुर्बळ ಕೌಣೇಚ ಒಟ್ಟಾಗ ಕೌಣೇರು तो ಜೋರ್ಬಲು ಭಕ್ತಾದಿಗಳ ಗಮನಕ್ಕೆ ಜನಸಂದಣಿ ಹೆಚ್ಚಾಗುತ್ತಿದ್ದು ಭಕ್ತಾದಿಗಳು ಜನಸಂದಣಿಯಲ್ಲಿ ಬರುವಾಗ ತಮ್ಮ ಪರ್ಸ್ ಮೊಬೈಲ್ ಹಾಗೂ ಚಿನ್ನಾಭರಣಗಳ ಬಗ್ಗೆ ಆದಷ್ಟು ಜಾಗ್ರತೆ ವಹಿಸಬೇಕು. ಬಂಗಾರ ಜಾಗ್ರತೆ ಮಾಡಿಕೊಡಿ. ನಿಮ್ಮ ಜೊತೆ ಬಂದಂತಹ ಸಣ್ಣ ಮಕ್ಕಳು ಹಾಗೆ ವಯಸ್ಸಾದವರ ಬಗ್ಗೆ ಕೂಡ ಗಮನ ಇರಲಿ. ನಿಮ್ಮ ಮಕ್ಕಳು ನಿಮ್ಮಿಂದ ತಪ್ಪಿಸಿಕೊಳ್ಳಬೇಕು. ಜಾಗ್ರತೆ ಪರ್ಸ್ ಮೊಬೈಲ್ ಬಂಗಾರ ಬಳಿ ನಿಂತವರು ಒಳಗ್ ಬರ್ಬೇಕು. ಅಲ್ಲಿ ಮೇನ್ ಗೇಟ್ ಹತ್ರ ಯಾರು ಕೂಡ ನಿಲ್ಬಾರ್ದು. ಆದಷ್ಟು ಒಳಗ್ ಬನ್ನಿ. ಒಳಗೆ ಬರ್ಲಿಕ್ಕೆ ಅವಕಾಶ ಮಾಡಿಕೊಡಿ. ಗೊಬ್ಬರ ಇಟ್ಟು ಕುಲ್ವನ ದೊಡ್ಡ ಕುಲ್ಲ ಬೇರಿಗೆ ಕುಲ್ವನ ಶಾಂತಮಾರಿ 10 ಇತ್ತಂತ ಜನ ಅಂತ ಕಡಿಮೆ ಉಂಡತ 7 ಗಂಟೆ ಕೇಳಂಡ आदर्श जावन आमकां तो शिकवण दिता.
कॅन्डली बघताना कैतायला या चोवीस सभेच्या 2025 वर्षांच्या चरित्र्यात संत आंध्रप्रदेश संकटाची मदत केलेला आणि ಕ್ಯಾಂಡ್ಲಿ ಬತ್ತಾರ ಬತ್ತ ಗೈಸ್ ನಮ್ಮ ಎನ್ನಿದ್ದ ಕ್ಯಾಂಡ್ಲಿ ಬತ್ತಾಂಡ ಆಪುನಿಗೆ ಅದ ನಮ್ಮ ಎನ್ನಿದ್ದ ಕ್ಯಾಂಡ್ಲಿ ಬತ್ತಾಂಡ ಆಪುನದ ಮಸ್ತ್ ಜನ ಉಳ್ಳಂತ ಕಡಿಮೆ ಉಂಡು ಕ್ಯಾಂಡ್ಲಿ ಬತ್ತಾಂದಿಲ್ಲ ಕ್ಯಾಂಡ್ಲಿ ಬತ್ತಾಂದಿಲ್ಲ वयसती जित्त जन लाइटिंग सदे या बदली का काम करना केवल यात्री काम मात्र नहीं बगार ಇಲ್ಲೇ ಮಸ್ತ್ ಜನ ಒಳ್ಳೆಯರು ತೀರ್ಥಪುರ ಕಲ್ತಂದು ಬರೋಡು ಮಸ್ತ್ ಜನ ಒಳ್ಳೆಯರು ಅಂಚಿಡಿ ಇಂಚಿಡಿ ಬರ್ಬೋದು ಸುತ್ತ ಬರೋಂದಿಲ್ಲೇರು ಮಾಮಿನಕ್ಲು ಒಳ್ಳೆಯರು भाई ए मुल्तला बटा अटा अलाउ जे ಹಾಯ್ ಬಿಡೊಂದಿಜು ವಿಡಿಯೋ ಜೇಜದಲ್ಲ ವಿಡಿಯೋ ಪರ್ಲು ಬಿಡೊಂದಿಜು ಈ ದೂರ ಬರ್ತನೆ ಓಯ್ ಜೇಜದಡೆ ಬಾಬಾ ದೂರ ಬರ್ತನೆ ಹತ್ತಿರ ಬರ್ತನೆ ಚರ್ಚಿದ ಲೈಫ್ ಒಂದಿಲ್ಲ ಮಸ್ತ್ ಜನ ಮತ್ತೆ ಜನ ಇದ್ದಾರೆ लाइटिंग्स Angekommen der Baueruni, an die Liste mit den Herzenssachen der Zumindest. Mai kusanti de rata la ke. Toi ami tuti wema bagun. Sasna gadushi zata amon am amaru swasa. चर्च लाइटिंग सप्लाई करते हैं मस्त जन ರಾಧ ಬೋರ್ಡಿಗೆ ಎತ್ತು ಬರ್ಪೇರೆ ಒಂದು ಬರುತ್ತೆ ತನ್ನೊಂದಿಲ್ಲ ಚಕ್ಕಿ ಎಲ್ಲ 80 ರೂಪಾಯಿ ಯಾವತ್ತು 80 ರೂಪಾಯಿದ ಇತ್ತೆ ಒಂಚು ಬಾರ್ ಉಂಡತ್ತ ಬಕ್ಕ ಫೋನ್ ಆಯ್ತು ಒಂದು ಬೈ ಏ ಒಂದೇದಲ್ಲ ಆಗ ನೀನೆ ఉండదಲ್ಲ ಒಂದೊಂಜಿ ಕೆಂಪು ಕೆಂಪು ಒಂದು 20 ರೂಪಾಯಿ ಇದಲ್ಲ ಪೂರ 20 ರೂಪಾಯಿ ಇದಲ್ಲ ಇಲ್ಲ 20ಗೆ ಮೊಬೈಲ್ ಕವರ್ ತೊಂದಾರ ಬತ್ತ ಅಂದೆಲ್ಲ ಕೇಳಿದ್ದು ಉಂಟಲ್ಲ Salon esta chamana ani amasal machaira jakatin desa wapaso beto pap sai ban pade ja dilek sikte ke bite stoling putra chet ವಾ ನಮ್ದು ಬಡ ನಮ್ದು ಮಗ ವಾಚ್ ಉಂಡಂತು ಹೊರತು ಕೇಳನಿಗೆ ವಾಚ್ ಉಂಡಂದು aktur je proceso auk dar bauta ikolo mutrantu ಆಗು ಉಂಡಲ್ಲ फिर भैया
ಸಂತೋಷದಿಂದ ಪ್ರದರ್ಶಿಸಿದಂತಾವು ಭಕ್ತಾಭಿಮಾನಿಗಳೇ, ಈ ಮುಖ್ಯ ದ್ವಾರದ ಬಳಿ ಜನಸಂದಣಿ ಬ್ಲಾಕ್ ಆಗ್ತಾ ಇದೆ, ಜಾಸ್ತಿ ಆಗ್ತಾ ಇದೆ. ದಯವಿಟ್ಟು ಮುಖ್ಯ ದ್ವಾರದಲ್ಲಿ ಇರುವ ಜನರು ದಯವಿಟ್ಟು ಶಾಕ್ ಉಂಟದೆ ದಾಸವಾಳ 150 150 ಅಂದು 150 ಬರ್ದಿರತ್ತೆ ಅಂದು ಅಂದು ಕೂತಗಿಡದಟ್ಟೆ ಭತ್ತ ಮುಖ್ಯ ಪೂರ ಮಸ್ತ್ ಉಂಡಿ ನೆಟ್ಟು ದಾಸವಾಳ ಗಿಡಟ್ಟು 150 250 ಅಲ್ಲಿ ಉಂಟು ನೋಡಿ. ಇತ್ತದ ಮಲ್ಲ ಏನು ಬತ್ತೋಪ್ರಿ ನೆಟ್ಟಿ ನಮ್ಮ ಸ್ವಂತ ಗಾಡಿ ತಿಂದ ಅವತ್ತೇ ಅಂದು ನರ್ಸರಿಗೆ 100 ರೂಪಾಯಿ ಮೂಜಿ ಗಿಡ ತೆಗೆದು ಅಲ್ಲೇ ಟೊಪ್ಪಿ ತಂದ ಬರ್ತಾ ಒಂದಿಲ್ಲ ತಿಕ್ಕೊಂದಿಜ್ಜು ಟೊಪ್ಪಿ आपने जो तू टोपी कुंटू पूरा देते हैं ये तांडिया होटल पूरा पोदु बिरयानी पूरा तिंद बत्ता बाले टोपी अंतू बत्ता ಒಂಜಿ ಕೋಡಿಡ್ಲಿ ಇಜ್ಜಿ ಟೊಪ್ಪಿ ಡ್ರೆಸ್ ಸೂಪರ್ ಸೂಪರ್ ಉಂಟು भले भले 400 रुपये का ಜ್ಯೂಸ್ ಬರೋದಿಲ್ಲ ಅವರು ಕೈ ತಪ್ಪಿ ಹೋಗದಂತೆ ನೀವು ಸೂಕ್ತ ನಿಗಾ ವಹಿಸಬೇಕು. ಜ್ಯೂಸ್ ವಾಚಿದೆ ವಾಚಿ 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 ಶೋಕ್ ಉಂಟು ವಾಚಿ ಏನು ತೋರ್ನಿಯ ಏನು ತೋರ್ನಿ ಏನು ಶೋಕ್ ಉಂಟು ಜ್ಯೂಸ್ ಬರೋದಿಲ್ಲ ಕಮ್ಮಿ ಜ್ಯೂಸ್ ಎಲ್ಲ ಬರಲಿ ಸೊರಕು ಜನಕುಲ್ಲ ಮಸ್ತ್ ಉಲ್ಲೇರು ಮಾರ್ರೆ ಜನಕುಲ್ಲ ತೋಜಲ್ಲ ತೋಜಿ ಭಯಂಕರ ಜನ ತೋಜಲ್ಲ ಸಿಕ್ಕಾಪಟ್ಟೆ ಸಾಲ ಇತ್ತು ಲೈಫಿನಲ್ಲಿ, ಪೆಟ್ರೋಲ್ ಇತ್ತು ಬೈಕಿನಲ್ಲಿ, Saturday, come
ಅಪ್ಪು ಅಪ್ಪ ಟಾಟಾ ಟಾಟಾ ತೋಡುಪುರ ದಾದಪುರ ದೆತ್ತೊಂದ ಪಂಡದು ತೂಕ ಏನು ಬರ್ತೈತಂದ ಅಂದ ಎನ್ನ ಮಗನ ಒಂಜಿ ರಾಣಿಡ್ದಕ್ಕು ಬೊಬ್ಬೆ ಆತನು ವಾಚಿ ದೆತ್ತು ಕೊರ್ಪ ಬಂದಿತ್ತೆ ಅಂಚ ವಾಚಿ ದೆತ್ತೊಂಡತಲ್ಲ ಇಂದು ಲಾಯ್ಕೊಂಡು 100 ರೂಪಾಯಿ ವಾಚಿಗೆ ಆಪ್ನು ಕರೆಕ್ಟ್ ಆಪ್ನಾಗ ಬೊಕ್ಕ 100 ರೂಪಾಯಿ ರಡ್ಡು ಬಚ್ಚಂಗಾಯಿ ತಲಿ ಒಂಜಿ ಕಟ್ ಮಲ್ದ ಒಂಜಿಂದು ಎಡ್ಡೆಪ್ಪುಜಿ ಕೆಲವೇ ಡೆಪ್ಪುನ್ ಬಚ್ಚಂಗ ಅಂಚ ಒಂಜಿ ಮುಳು ಬುತ್ತಿ ದೊತ್ತೊಂದ ನೆಕ್ಲ 150 ಅಂಚ ಹಸ್ಬೆಂಡ್ ಒಂಜಿ ಅಪ್ಪದ ಕಾವಲಿ ದೆತ್ತು ಕೊರಿಯ ದಾದ ಅಂದ್ ಗೊತ್ತುಜಿ ಜಾ ಉಂಡೆಗಡ ಅಪ್ಪದ ಕಾವಲಿ ಗ್ಯಾಸ್ ದೀಪ್ನತ್ತ ಅವು ದಿಕ್ಕೇಳ್ಡೆ ಮಲ್ಪೊಡ ಅಪ್ಪುಂಡು ಅಂದಂಡರ ಅಪ್ಪ ಗ್ಯಾಸ್ ಆಪ್ನತ್ತ ಅಂದು ದೆತ್ತು ಕೊರಿಯರ್ ಒಂಜಿ ಹಸ್ಬೆಂಡ್ 150 ನೆಕ್ಲ ಬೊಕ್ಕ ನಮಕ್ ಜಾತ್ರೆ ಪೋಂಡ ಏತು ದುಡ್ಡು ಇತ್ತನಲ್ಲ ಯಾವುಜಿ ತೂಯಿನ ಪೂರ ಬೋಡತ್ತೆ ಅವು ಮಾತೆರೆಗ್ಲ ಗೊತ್ತುಂಡು ಅಂಚ ಎಂಕ್ ಪೂರ ದಾದ ತೊಂದಿಲ್ಲ ತಜ್ಜಪ್ಪಬೆ ಹಾಜಿಲ್ಲ ಕಿಬಿತ ಪೂರ ದೆತ್ತೊಂಡೆ ಅದು ಗೊತ್ತುಂಡೆ ಇಂಕ್ ಬೊಕ್ಕ 100 ರೂಪಾಯಿಗೆ 4 ಕಾಜಿ ದಿಕ್ಕುಂಡು ಈ ಕಲರ್ದ ಸಾರಿ ಉಂಡೆ ನಡ ಅಂಚ ಸಾರಿಗೆ ಮ್ಯಾಚ್ ಅಪ್ಪನ ತಿಕ್ಕುಂಡು ಕಾಜಿ ತಲೆ ಸೂಪರ್ ಉಂಡು ಅಂದಲ ಕಮ್ಮಿಟ್ರೆ ತೆರಿಪಲಿ 100 ರೂಪಾಯಿಗೆ 4 ಕಾಜಿ ಅಂಚನೆ ಮೂಲು ಒಂಜಿ ಕೆಬಿತ್ತದೆ ತೊಂದೆ ತಲೆ ಇಂಚ ಉಂಡು ಚುಂಡು ಕೆಬಿತ್ತ ಅವು ಪನ್ ಬೆರೆತೈತೆ ಅದು ಗೊತ್ತುಂಡೆ ನಮಕ್ ಬಂಗಾರದ ಇತ್ತಂಡಲ್ಲ ಅವು ಬಂಗಾರದ ಬರೋಬ್ಬರ್ಚಿ ಗೋಲ್ಡ್ದನೇ ಜಾಸ್ತಿ ಲಿಂಚ ಉಂಡು ಅಂಚನೆ ಮೂಲೊಂಜಿ ಮಾಮಿಗೆ 100 ರೂಪಾಯಿದ ಪರ್ಸ್ ಶೋಕುಂಡು ಪಂಡ ಸಂತೆ ಕತ್ತು ಜಾತ್ರೆ ಪೂಂಡ ರೇಟ್ ಪೂರ ಜಾಸ್ತಿ ಬೊಕ್ಕ ಕೋಡೆ ಬಣ್ಣಗಳ ಮಸ್ತ್ ತಡ ಆತುಂಡು ರಿಕ್ಷಾಗೆ ಒಂಜಿ ಕಾಲ್ ಮಲ್ತುದು ಬೊಕ್ಕ ಬೇತೆ ರಿಕ್ಷಾ ಮಲ್ತೊಂದು ಬತ್ತೀನಿ ಬಣ್ಣಗ 12 ಗಂಟೆ ಆತುಂಡು ಬಾಲ್ಯದ ಅದನ್ನು ಜೈದು 10 ಗಂಟೆ ಹೆಚ್ಚಿರ್ಗಿತ್ತೆ ಬೊಕ್ಕ ಗಾಡಿ ಬಣ್ಣಗ ಜೆತ್ತೆ ಇಜ್ಜಿ ನಾನು ಒಂತ ಚೊರಪಾಟ ಆಪುನು ಬಣ್ಣ ಒರಂಬರೆಕ್ಕೆ ಜೆಪ್ಪುನಿಲ್ಲ ಒರಂಬರೆ 10 ಗಂಟೆ ಆಪುನು ಗೊಬ್ಬುದು ಪುರಾಣಗ ಜೆಪ್ಪುನಾಗ ದಾದ ಸುದ್ದಿಲಿ ಇಜ್ಜಿ ಪೋಡೆ ಫುಲ್ಲು ರಸ್ಸು ಜನ ನೈಟತೆ ಅಂಚ ಪಗೆಲ್ಡು ಪಂಡ ಆತ ಏರ್ಲ ಇಪ್ಪುಜೇರು ಪಂಡ ಮಸ್ತ್ ದೊಂಬು ಪೂರ ಇಪ್ಪುನತ ನಮಕ್ ಪೋಪುನಂಡ ಚೂರು ಜೋಕ್ಲೆ ಪತ್ತೊಂಬರ ಬೇಗನೆ ಪೋಡಾಪುಂಡು ಎಂಕ್ಲು ಪಂಡ ಮಾಮಿ ಇತ್ತೆರು ಮಾಮಿ ಮುಖ ಮುಟ್ಟದಿಲ್ಲದ 2 ಜನ ಇತ್ತೆರು ಅಂಚ ಎಂಕ್ಲು ಒಟ್ಟು ಪೋಯಿನಿ ರಿಕ್ಷಾಡ್ ಇಜ್ಜಿ ಎಂಕುಲೆ ಅಂಡ ಬೇಗ ಪೋದು ಬರ್ಪ 3 ಗಂಟೆನ ಪೋದು ಬರ್ಪುನಂದು ಐಡಿಯಾ ಪಾಡ್ದಿತ್ತು ಹಸ್ಬೆಂಡ್ ಕೋಡೆ ರಜೆ ಇತ್ತುಂಡು ಅಂಚ ಬೇಲಿತ್ತುಂಡ ರಜೆ ಪಾಡ್ರ ಅಪ್ಪುಜ ಅಂಚ ಕೋಡೆ ರಜೆ ಇತ್ತುಂಡು ಅಂಚದು ಬಂದಿತ್ತೆರು ಮಾಮಿ ಎಂಕ್ ನಿಕ್ಲುಂಟು ಬರ್ರನೆ ಅಪ್ಪುಜಿ ನೆಕ್ಸ್ಟ್ ಡೇ ವೀಡಿಯೋ ತಿಕ್ಕ ಗೈಸ್ ಎಂಚಾಂಡೆ ವೀಡಿಯೋ ಒಂದುಲ ಪಲ್ನಿ ಹತ್ತೂರು ಚರ್ಚಿದೆ ಏತ್ ವೀಡಿಯೋ ಮಲ್ಪರೆ ಅದನ್ನ ಆತು ವೀಡಿಯೋ ಮಲ್ದೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಗೈಸ್.